ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಇನಿ ತುಳೆ ಒಂಜಿ ಎಲ್ಲಿ ಒಂಜಿ ಎಕ್ಸ್ಪೆರಿಮೆಂಟ್ ಮನ್ಪಿರ ಪೋವೊಂದುಲ್ಲ. ಪಂಡದುಲೆ ಒಂಜಿ ಎನ್ನ ಕೈಟ್ ಒಂಜಿ ತುಲೆ ಇತ್ತು ಒಂಜಿ ಈ ರೀತಿದ ಒಂಜಿ ಮಲ್ಲ ಒಂಜಿ ದುರ್ಸುದೆ ತೊಂದೆ ಮುಚ್ಚಿನಾಗ ತುಕ ಒಟ್ಟೆ ಆಪುಂಡ ಇಜ್ಜಾನ್ ತುಕ. ಆಲ್ರೆಡಿ ಇಂದು ಒಟ್ಟೆ ಒಟ್ಟೆನೆ ಉಂಡು. ಪಂಡ ಮಲ್ಲ ಸೆಂಟರ್ದಲ್ಲ ಒಟ್ಟೆ ಆತಿಜಿ. ಪಂಡ ಅವು ಏತ್ ಪವರ್ ಉಂಡು ತುಕ. ತುಳೆ ಐತೆ ಇತ್ತೆ ತುಲೆ ಕೆಲವೇ ಕ್ಷಣತ್ತಲ ಇದ್ರೆ ಎಕ್ಕತೆ ಎಂಕಲ ಈ ಒಂಜಿ ರೀತಿಡ್ ಸೂಕರೆ ಪೋವೊಂದುಲ್ಲ. ತುಲೆ ಅವಳುತ್ತೆ ಐಟ್ ಕ್ಯಾಪ್ಚರ್ ಆವಡು ಲೆಕ್ಕೊಡು. ತುಳೆ ಮುಚ್ಚಿದೇನೆ. ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಇನಿ ತುಳೆ ಒಂಜಿ ಎಲ್ಲಿ ಒಂಜಿ ಎಕ್ಸ್ಪೆರಿಮೆಂಟ್ ಮನ್ಪಿರ ಪೋವೊಂದುಲ್ಲ. ಪಂಡದುಲೆ ಒಂಜಿ ಎನ್ನ ಕೈಟ್ ಒಂಜಿ ತುಲೆ ಇತ್ತು ಒಂಜಿ ಈ ರೀತಿದ ಒಂಜಿ ಮಲ್ಲ ಒಂಜಿ ದುರ್ಸುದೆ ತೊಂದೆ. ಓಕೆನಾ? ಚಾಂಪಿಯನ್ ಫೈರ್ ವರ್ಕ್ಸ್ ಪಂಡ ಅಗ್ಲವು ಶಿವಕಾಶ್ ದಗ್ಲ ಅಗ್ಲ ಮಂತನಂಚಿನ ಒಂಜಿ ದುರ್ಸು. ಸೊ ದೆಟ್ಟೆ ಎಂಕಲ ದಾಯ್ತ ಮನ್ಪಿರ ಪೋಪಂದ್ ಪಂಡ ತುಳೆ ಮೂಳು ಒಂಜಿ ತುಲೆ ಐತೆ ಒಂಜಿ ನಿಕ್ಲೆಗ್ ಒಂಜಿ ತೀರ ದಿಕ್ಕು ಈ ಒಂಜಿ ರೀತಿದ ಬಕೆ ಒಂಜಿ ಅಲ್ಯೂಮಿನಿಯಂದ ಬಕೆಟ್. ಸೊ ಇಂದೆತ್ತ ಐನ ಒಂಜಿ ಪೊತ್ತದು ತುಲೈತೆ ಮೂಳು ದುರ್ಸು ತು ತೀರ ದಿಕ್ಕುಡತ. ಇಂದೇನು ಪೊತ್ತದು ಇಂದೇನು ಮುಚ್ಚುನೆ. ಇಂದೇನು ಮುಚ್ಚುನಗ ತುಕ ಒಟ್ಟೆ ಆಪುಂಡ ಇಜ್ಜಾನ್ ತುಕ. ಆಲ್ರೆಡಿ ಇಂದು ಒಟ್ಟೆ ಒಟ್ಟೆನೆ ಉಂಡು. ಪಂಡ ಮಲ್ಲ ಸೆಂಟರ್ದಲ್ಲ ಒಟ್ಟೆ ಆತಿಜಿ. ಪಂಡ ಅವು ಏತ್ ಪವರ್ ಉಂಡು ತುಕ. ಪಂಡ ಅಂದೇನು ದಯವಿಟ್ಟು ಜೋಕ್ಲಾವಡು ಎಲ್ಲ ಮನ್ಪಿರ ಪೋಡ್ಚಿ. ಪಂಡ ದದನ್ನ ಹೆಚ್ಚು ಕಮ್ಮಿ ಆಂಡ ಬೊಕ ಏನು ಜವಾಬ್ದಾರಿ ಅತ್ತು. ಐಕ್ಕೋಸ್ಕರ ಪನಿತ್ ಕೇರ್ಫುಲ್ ಮನ್ಪುಲೆ ಈ ದೀಪಾವಳಿ ಟೈಮ್ಡು. ಒಂದು ಎಂಕಲ ಒಂಜಿ ಜಸ್ಟ್ ಒಂಜಿ ಎಕ್ಸ್ಪೆರಿಮೆಂಟ್ಗೋಸ್ಕರ ಮಂತೊಂದುಲ್ಲ ಎಂಕಲ. ಸೊ ಇತ್ತೆ ಐಕೇನು ಪೂರ ರೆಡಿ ಮಂತುಲೆ. ಮುಲ್ಲ ಒಂಜಿ ಕ್ಯಾಮರಾ ಪೂರ ಸೆಟ್ ಮಲ್ತಿತ್ತೆ. ದಯಪಂಡ ಒಂಜಿ ದತ್ತಾಂಡ ಹೆಚ್ಚು ಕಮ್ಮಿ ಆಂಡ ನಮ್ಮ ಅವಳು ಉಪ್ಪಿರ ಬಳ್ಳಿ ಐಕ್ಕೋಸ್ಕರ ದೂರ ಅವರು ಮನ್ಪಡಾಪುಂಡು. ಸೊ ಇತ್ತೆ ಆ ಒಂಜಿ ಪ್ರೋಸೆಸ್ಗೆ ಪೋಯಿತೆ. ತುಳೆ ಇತ್ತದೆಲ್ಲ ಮುಲ್ಪ ಐತೆ ಒಂದು ಪೂರ ರೆಡಿ ಮಲ್ತಿತ್ತೆ ಏನಕ್ಕೆ ತುಳೆ. ನಾನು ನೆಕ್ಸ್ಟ್ the process ಪಂಡ ಈ ಒಂಜಿ ದುರ್ಸುಗುತ್ತೆ ಸೂಕೊರ್ದು ಒಂದೇನತ್ತೆ ಪಾಡ್ ನಂಚಿನ ಒಂಜಿ ವ್ಯವಸ್ಥೆ. ತುಳೆ ಮುಳುತೆ ಆ ಒಂಜಿ ಕರೆಕ್ಟೈನ ಒಂಜಿ ಮುಲ್ಪ ಕ್ಯಾಪ್ಚರ್ ಆವೊಂದುಂಡು. ಕ್ಯಾಪ್ಚರ್ ಮಲ್ಪೊಡು ದೆಟ್ಟು. ತುಳೆ ದಂಡ ತುಳೈತೆ ಈ ಈ ರೀತಿ ಪೂರ ಸೆಟ್ ಮಲ್ದಿತ್ತೆ. ದನತೆ ಐಕ್ ನಮ್ಮ ಸೂಕುರಿರ ಪೋಯಿ ಎಂಚ ಪೂರ ದಾನ ಆಪುಣಂತ ಕಾಣುದು. ಆ ಒಂಜಿ ಕುತ್ತುವಲದ ಮೂಮೆಂಟ್ಗೆ ನಿಕ್ಲು ಮಾತೆರ್ಲ ಕಾತೊಂದುಲ್ಲರತ ತುಕ ನಮ್ಮದೆ ಐನೊಂಜಿ ಮನ್ಪಿರ ಪೋಯಿ ಆ ಒಂಜಿ ಎಕ್ಸ್ಪೆರಿಮೆಂಟ್. ದಯವಿಟ್ಟು ಜೋಕ್ಲಾವಡೆ ಎಲ್ಲ ಮಲ್ಪಿರ ಪೋಡ್ಚಿ. ಓಕೆ, ಇಂದೊಂದು ಜಸ್ಟ್ ಒಂಜಿ ಎಕ್ಸ್ಪೆರಿಮೆಂಟ್ ಮಾತ್ರ. ಓಕೆ, ತುಳು ಐತೆ ಇತ್ತೆ ತುಳ ಕೆಲವೇ ಕ್ಷಣತ್ತಲ ಇದ್ರೆ ಎಕ್ಕತೆ ಎಂಕಲ ಈ ಒಂಜಿ ರೀತಿಡ್ ಸೂಕರೆ ಪೋವೊಂದುಲ್ಲ. ತುಳೆ ಅವಳುತ್ತೆ ಐಟ್ ಕ್ಯಾಪ್ಚರ್ ಆವಡು ಲೆಕ್ಕೊಡು. ತುಳೆ ತುಳತೆ ಸುರು ಸುರು ಗಡ್ಡಿಗೆ ಸೂಕರೊಂದುಲ್ಲ. ತುಳತೆ ಈ ಒಂಜಿ ರೀತಿದ ಎಂಕ್ಲತೆ ಒಂದು ಬಲ್ ದೆಕ್ ಸೂ ಕೊರ್ತ. ನಾನು ದೆಕ್ ಸೂ ಕೊರಡು. ತುಳೆ ತುಳೆ ಇತ್ತೇನೆ ಮುಚ್ಚಿದೇನೆ. ತುಳೆ ಅವಳು ಈ ತುಳೆ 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 ಅವಳು ಈ ಒಂಜಿ ದುರ್ಸುಲೆ ಏತ್ ಒಂಜಿ ಪವರ್ಫುಲ್ ಆದುಂಡು. ತುಳೆ ತುಳೆ ಈ ಒಂಜಿ ಜಾಗಡ್ ತುಲೆ ಒಟ್ಟೆ ಆದ್ ಪೋತುಂಡು. ಪಂಡ ನಿಗ್ಲೆ ಆ ಒಂಜಿ ರೀತಿ ತುಲೆ ಮೆಲ್ಟ್ ಆತುಂಡು. ಪಂಡ ಈ ಅಲ್ಯೂಮಿನಿಯಂದ ಪಾತ್ರ ತುಲೆ ಸಿಕ್ಕಾಪಟ್ಟೆ ಬೆಚ್ಚಾದುಂಡು. ತುಲೆ ಬೋಂಡ ಏನಿತೆ ನಮ್ಮೈತೆ ಈ ರೀತಿ ಪಾಡ್ಕ. ತುಳೆ ಇತ್ತೆ ಎಕ್ಸ್ಪೆರಿಮೆಂಟ್ದ ಪ್ರಕಾರ ತುಲೆ ಈ ಒಂಜಿ ಅಲುಮಿನಿಯಂದ ಪಾತ್ರ ತುಲೆ ಒಂಜಿ ಓ ರೀತಿಡ್ ಆತುಂದುಲೆ. ತುಳೆ ಪಂಡದುಲೆ ಭಯಂಕರ ವೈಟ್ ಆದಂದುಲೆ. ತುಳೆ ಅಂಚನೆ ಐತೆ ದೆಟ್ಟು ನಮಕು ದಾಯ್ತೆ ಗೊತ್ತಾಪುಂಡ. ಈ ರೀತಿದ ದುರ್ಸು ಅತ್ತಂಡ ಇಂಚಿನ ಪಟಾಕಿನ ಪೂರ ದಾಯ್ತೆ ಮನ್ಪಡೋದು ಪಂಡ ನಮ್ಮ ಆಯನಂತ ಜಾಗ್ರತೆಡ್ ಯೂಸ್ ಮನ್ಪೊಡು. ಬೈ ಚಾನ್ಸ್ ಅವು ಕೆಲವು ಟೈಮ್ ದಾನಪುನಂಡ ಅವು ದಾಲಜ್ಜಿ ಒಂಜಿ ಥರ ಮೆಂಡಿದ ರಟ್ಟುಣೆ ಮಂಡ ನಮ್ಮ ಅಂಚವರ ಸೂ ಕೊರಿಯರ್ಂಡ ತುಲ ಈತ್ ಒಂಜಿ ಪವರ್ಫುಲ್ ಆದುಪ್ಪುಂಡು ಅವು. ಪಂಡ ಫುಲ್ಲು ಒಂಥರ ಆ ಒಂಜಿ ಪವರ್ಫುಲ್ದ ಒಂಜಿ ಸೂಪ್ ಬತ್ತದು ನೆಗ್ಲ ತುಲೆ ಈ ಒಂಜಿ ಪಾತ್ರದ ಒಟ್ಟ ಪೋಣ ಅಂಚಿನ ಕೆಪಾಸಿಟಿ ಉಂಡಾಯ್ಕ್. ಸೊ ಅಂಚನೆ ತುಲೆ ಪಟಾಕಿನ ಪೂರ ಪಡಪ್ಪಣ ಪುನಿ ಜಾಗ್ರತೆ ಅನ್ಪಳೆ. ಓಕೆನಾ, ಬಾಯ್ ಬಾಯ್. ಈ ಎಕ್ಸ್ಪೆರಿಮೆಂಟ್ ನಿಗಳಿಗೆ ಇಷ್ಟ ಅಂಡ ಎಂಕ್ಲ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ, ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಲೆ. ಹೊಸ ಹೊಸ ಕಂಡ ಜೊತೆ ಬತ್ತೊಂದು. ಬಾಯ್ ಬಾಯ್.